ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ನಮ್ಮ ತುಳುನಾಡದ ಬಂಧುಳಿಗೆ ಆಟಿ ಅಮಾವಾಸ್ಯದ ಎಡೆಪುಲು ಎಂಚಾಯ್ತುನೆ ನಾವು ವಿಶ್ ಪ್ಯೂರ್ ತುಳು ಸೆಂಟೆನ್ಸ್ ಇನಿ ವಿಶ್ ಮಾಡ್ತಿದ್ದೆ ನಿಕಲೆ ಖುಷಿ ಆಣಂದು ಎನ್ವೆ ಇತ್ತೆ ನಡಕ್ಕೆ ನೋಡು ಸೆಂಟೆನ್ಸ್ ಇರೆಗೆ ಏರ್ ಪಣ್ಕೊರ್ನಿ ಅಂದು ಏರ ಪಣ್ಕೊರ್ತೀನಿ ಅದು ಕಾಂಡೆ ಲಕ್ಕನಾಗ ಒಂಜಿ ಮೆಸೇಜ್ ಇತ್ತು ಇಂಚಿನವೇ ಇಂಚಿ ಸೇಮ್ ಪ್ಯೂರ್ ತುಳು ಸೆಂಟೆನ್ಸ್ ಒಂಜಿ ಮೆಸೇಜ್ ಇತ್ತು ಏರ್ ಕಡೆ ಪೈನಿ ಪಂಡ ಕ್ರಮ್ಸ್ ದಕ್ಕಲು ಕ್ರಮ್ಸ್ ಕೇಕ್ ಶಾಪ್ ಉಂಡತೆ ಅಕ್ಕಲು ಎಂಕ್ ಅಂದತ್ತು ಅಕ್ಕಲ್ನ ಕಸ್ಟಮರ್ಸ್ ಮಸ್ತ್ ಜನಕ್ಕೆ ಅಕ್ಕಲು ನಂಬರ್ ಉಪ್ಪುಂಡತೆ ಅಕ್ಕಲ್ಡೆ ಅಕ್ಕಲು ಪರ್ಬದಾನಿಪುರದಾಲ ಇತ್ತನ ಇಂಚ ವಿಶ್ ಮಲ್ಫೇರು ಬಟ್ ಇನ್ನಿತ ವಿಶ್ ಎಂಕ್ ಮಸ್ತ್ ಸ್ಪೆಷಲ್ ಅಂತ ಫೀಲ್ ಆಂಡು ಪ್ಯೂರ್ ತುಳುದ ಸೆಂಟೆನ್ಸ್ ಇಜಿಂಡ ಹ್ಯಾಪಿ ದಟ್ ಡೇ ದಿಸ್ ಡೇ ಉಪ್ಪುಂಡು ಇನಿ ಪ್ಯೂರ್ ತುಳು ಇತ್ತುಂಡು ಬೊಕ್ಕ ಎಂಕ್ ಸೆಂಟೆನ್ಸ್ ತುದ್ಲ ಖುಷಿ ಆಂಡು ಎಂಕ್ ಎನ್ನ ಫ್ಯಾಮಿಲಿ ಇದಕ್ಕಲ್ಲ ವಿಶ್ ಮಲ್ಪರೆ ಪ್ಯೂರ್ ತುಳುಟು ಒಂಜಿ ಸೆಂಟೆನ್ಸ್ ತಿಕ್ಕಂಡು ಎಡ್ಡೆ ಪುಲ್ಲು ಒಂಜಿ ವರ್ಡ್ ಓಕೆ ಕರೆಕ್ಟ್ ಆಯ್ನ ವರ್ಡ್ ಅವು ಹೆಂಗೆ ಖುಷಿ ಆಂಡು ನಿಕಲೆಗ್ಲ ಖುಷಿ ಆಂಡು ಅಂದು ಎನ್ನುವೆ. ಸೊ ಇನ್ನು ಆಟಿ ಅಮಾವಾಸ್ಯೆ ದಾದ ಸ್ಪೆಷಲ್ ಗೊತ್ತುನತೆ ಕಾಂಡೆಲಕ್ಕದ ಮಾತೆಲ್ಲ ಕಷಾಯ ಪಡೆದುಪ್ಪೇರು. ಸೊ ಆಟಿ ಅಮಾವಾಸ್ಯೆ ತುಳುನಾಡ್ದ ಕಲೆಗೆ ಒಂಜಿ ಮಸ್ತ್ ವಿಶೇಷವಾಯಿನ ದಿನ. ಈ ದಿನ ನಮ್ಮ ಓ ಮರಡ್ದು ದಾದಕ್ಕಂತದ್ದು ಕಷಾಯ ಮಲ್ಪ ಗೊತ್ತುನತೆ ಹಾಲೆ ಮರ ತಲ್ಪ ಪೋಪ ಎಂಕುಲು ತುಳುದಾದ ಬಂತೇರು ಹಾಲೆ ಮರ ಅಂತೆ. ಸಂಸ್ಕೃತಡ್ಲು ಒಂಜಿ ಪದ ಉಂಡು ದಾದನ ಪಂಪೆರ್ ಇಂಕಿತೆ ನೆನಪು ಬರೋದಿಚ್ಚಿ ಈ ಮರದ ಕಷಾಯನ್ ಪರ್ಪ ಒಂಜಿ ಕತೆ ಉಂಡು ದಾದ ಅನ್ಪಂಡ ಆಟಿ ಅಮಾವಾಸ್ಯದಾನಿ ಬಲಿ ಚಕ್ರವರ್ತಿನ ಅಪ್ಪೆ ಈ ಕಷಾಯನ ತುಳುನಾಡ್ದ ಕಲೆಗೆ ದಯಪಾಲಿಸಾಯಿನಿ ಪನ್ಪುನ ಕತೆ ಉಂಡು ಪೌರಾಣಿಕದ ಪ್ರಕಾರ. ಅದೇ ಗೊತ್ತು ನೆಂಕ್ ಬೇತೆ ದಾದಾಂಡಲ್ಲ ಇತ್ತು ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಒಂಚೂರು ನಾಲೆಜ್ ಇಂಪ್ರೂವ್ ಆಗ್ಬಿಡು. ಸೊ ಎಂಕುಲು ಮಾತ ತುಳುನಾಡ್ದ ಕುಲ್ಲ ದಾದ ಮಲ್ಫೇರ್ ಪಂಡ ಕಾಂಡೆ ಬೇಗ ಲಕ್ಕದು ಪಂಡ ಸೂರ್ಯೋದಯದ ದುಂಬೆ ಲಕ್ಕದು ಆ ಹಾಲೆ ಮರ ತಲ್ಪ ಪೋದು ಆ ಮರತ ಕೆತ್ತಿನ ಕಲ್ಲುಡು ಜಜದು ದೆತ್ತದು ಪಂಡ ಕೆತ್ತದು ಇಂಚ ಇಂಚ ಕಲ್ಲುಡು ದೆತ್ತದು ಕಂತದು ಇಲ್ಲಡು ಕಷಾಯ ಮಲ್ತು ಪರ್ಪ ಒಂದು ಸಿಟಿ ತಕಲೆಗೂ ಕಾಂಡೆ ಲಕ್ಕದ ಪೋನಾಗ ಸ್ಟ್ರೀಟ್ ಲೈಟ್ ಪೂರ ಉಪ್ಪುಡು ಮರ ಓಲು ನನ್ ಗೊತ್ತುಪ್ಪುಡು ಎಂಕುಲು ಸೀದಾ ಪೋದು ಸೀದಾ ಕನಪ. ಬಟ್ ಹಳ್ಳಿದಕ್ಕುಲು ಎಂಚ ಮಲ್ಪೇರ್ ಪಂಡ ಪಿರಾವುದ ದಿನನೇ ಪೋಪೇರು. ಪಿರಾವುದ ದಿನನೇ ಪೋದು ಆ ಮರದ ಪೂರ ಗುರುತಿಸಾದು ಆ ಬುಡ ಅಲ್ತ ಆ ಮರದ ಬುಡನ್ ಪೂರ ಕ್ಲೀನ್ ಮಂತಿದ್ದು ಒಂಜಿ ಗುರುತು ದಾದಾಂಡಲ ಮಲ್ತು ಬರ್ಪೇರು ಕಟ್ಟದ ದಾದಾಂಡಲ ಬರ್ಪೇರು ತೋಜು ಜೊತೆ ಆಕ್ಟ್ ಕ್ಲಿಯರ್ ಅದು. ಸೊ ಒಂಚ ಅದು ಕ್ಲೀನ್ ಅದು ಕನೋಡತ್ತೆ. ಸೊ ಪಿರಾವುದ ದಿನನೇ ಬೋಡಿ ದಿನ ಪೂರ ಕೆಲಸ ಮಂತಿದ್ದು ಒಂಜಿ ಗುರುತು ಪೂರ ಮಲ್ತಿದ್ದು ನೆಕ್ಸ್ಟ್ ಡೇ ಕಾಂಡೆ ಪೋದಕ್ಕಲು ಸೂರ್ಯೋದಯದ ದುಂಬೆ ತೆಕ್ಕೇನು ಕನತದು ಆ ಮರದ ತೆಕ್ಕೇನು ಹೋಯ್ತಾ ಹಾಲೆ ಮರದ ತೆಕ್ಕೇನು ಕನತದು ಇಲ್ಲ ಕನತದು ಕಷಾಯ ಮಲ್ಪೇರು ಒರು ಒಂಚೊಂಚು ಲೆಕ್ಕ ಕಷಾಯ ಮಲ್ಪೇರು ಅದಾದನ ಹೆಂಗೆ ಗೊತ್ತುಜಿ. ಸೊ ಈ ಕಷಾಯನ ನಮ್ಮ ಕಾಲಿ ಬಂಜಿಗೆ ಕಾಂಡೆ ಲಕ್ಕಿ ಕೂಡಲೇ ಪರ್ಪುನ ಅಂಚಿನ ಕ್ರಮ ಎಂಕುಲ್ ಮಾತ ಎಲ್ಲದಕ್ಕೂ ಪರ್ದಾಂಡು ನಿಕುಲ್ ಮಾತೆಲ್ಲ ಪರಿಯರ ಕಷಾಯ ಪರಿಯರ ಪರ್ಜರ ಅಥವಾ ಪರಂದೇನೆ ಪರಿಯನ್ ಸುಳ್ಳು ಪಂಡರ ಪಲ್ಲೆ ಅವು ಕ್ಯಾಟಗರಿ ಮೂರ್ವರು ಬೇತೆದಾದಲ್ಲ ಸ್ಪೆಷಾಲಿಟಿ ಕಷಾಯ ಪಲ್ಲೆ ಪರಿಯರ ಪರ್ಜರ ಅಂದು ಆಲ್ಮೋಸ್ಟ್ ಮಾತೆಲ್ಲ ಪರ್ದುತ್ತೇರು. ಬಟ್ ಈ ಜೋಕುಲೆಗ್ ಪರೆ ನಮ್ಮ ಒಂಚೂರು ಸರ್ಕಸ್ ಮಲ್ಪೂಡ ಹಾಕೊಂಡು ಕೋಡೆ ತನೇಶ್ ಪರ್ಪುಜಿ ಪನೊಂದಿತ್ತೆ. ಬಟ್ ಜೆಪ್ಪುನಾಗ ಯಾನಾಗಿ ಇಂಚ ಪೂರ ಪಂಡೆ ಇಂಚ ಪರೋಡು ಬಾಲೆ ಅಂಚ ಪರೋಡು ಅಂಚ ಪೂರ ಎಕ್ಸ್ಪ್ಲೇನ್ ಮಲ್ಪುಡ ಒಂಚೂರು ನೀಟಾಗಿ ಎಕ್ಸ್ಪ್ಲೇನ್ ಮಲ್ತಂಡ ಓ ಅಂದೆ ಮಮ್ಮ ಅಂದು ಲಕ್ಕದ ಪರ್ಪೆ. ಸೊ ಈ ಹಾಲೆ ಮರ ಒಂಜಿ ಔಷಧೀಯ ಗುಣ ಉಪ್ಪುನಂಚಿನ ಮರ ಮಾತದಿನಲ ಉಪ್ಪುಂಡು. ಬಟ್ ಆಟಿ ಅಮಾವಾಸ್ಯದಾನಿ ಮಸ್ತ್ ವಿಶೇಷವಾದ ಮಸ್ತ್ ಜಾಸ್ತಿ ಔಷಧೀಯ ಗುಣ ಉಪ್ಪುಲು ಅಂಚಾದು ಮಾತೆಲ್ಲ ಒಂಜಿ ನಮಕ್ ತುಳುನಾಡ್ದ ಕಲೆ ತಿಕ್ಕಿದಿನಂಚಿನ ಒಂಜಿ ಸೌಭಾಗ್ಯ ಅನ್ಪನೊಲಿ ಒಂದೊಂಜಿ ಕಷಾಯ ಮಾತೆಲ್ಲ ಮಿಸ್ ಮಲ್ಪಂದೆ ಪರ್ಲೆ ಇತ್ತೆ ಯಾನ್ ಪನ್ನಾಗ ಪಾಸ್ ಆದಪ್ಪುನು ಪಂಡ ಅವು ಕಾಣೆನೇ ಪರ್ಪುನಂಚಿನ ಕ್ರಮ. ನೆಕ್ಸ್ಟ್ ಇಯರ್ ಆಂಡಲ ಮಿಸ್ ಮಲ್ದಿತ್ತಾಡ ನೆಟ್ಟು ಮಸ್ತ್ ಔಷಧೀಯ ಗುಣ ಉಪ್ಪುಂಡು ಸ್ಪೆಷಲಿ ಅವನು ಆಟಿ ಅಮಾವಾಸ್ಯೆ. ಸೊ ಅಂಚಾದ ಅಟ್ಲೀಸ್ಟ್ ನೆಕ್ಸ್ಟ್ ಇಯರ್ ಆಂಡಲ ಪರ್ಲೆ ಆಂಡಲ ಪರ್ದಿತ್ತು ಜರ್ಡ ಓಕೆನಾ. ಸೊ ತನಿಷ್ ಇನಿ ಕಷಾಯನ ಇಂಕಲ್ಲೆಲ್ಲಡು ಫಸ್ಟ್ ತನಿಷೆ ಪರ್ನಿ ಅವು ಎಕ್ಸ್ಪ್ಲನೇಷನ್ ಕೊರ್ನಿಕ್ಕು ಇಜಿಂಡ ಪರ್ಪು ಜೈ ಪರ್ದು ಒಂಜಿ 15-20 ಮಿನಿಟ್ಸ್ ಆಯ್ನ ಮೋನೆ ಇಂಚ ನಿಂತುಡು ಅವು ಕೈಪೆತ್ತೆ ಅವು ಕೈಪೆ ಇಡೀ ದಿನ ಫೀಲ್ ಆವೊಂದುಪ್ಪು ನಮಗೆ ದಾದ ತಿನ್ನಲ್ಲ ಅವು ಕೈಪೆ ಪೋಪುನೇಜಿ ಒಂಜಿ ದಿನ ಸರಿ ಆಪುಂಡು ಬೊಕ್ಕ ಅಂಚ ಎಂಕ್ ಗೊತ್ತಿತ್ತಿನ ಅಂಚಿನ ಒಂಜಿ ಎಲ್ಲ ವಿಷಯ ನಿಕಲ್ ನೋಟು ಶೇರ್ ಮಲ್ತದೆ ನಿಕಲಿಗೆ ನನಲ ದಾದಾಂಡಲ ಗೊತ್ತಿತ್ತಿನ ನೆತ್ತ ಬಗ್ಗೆ ಪಲ್ಲೆ. ಸೊ ತನಿ ಶಾಲೆಗೆ ಪೋದಾಂಡು ಏನ ಹಸ್ಬೆಂಡ್ ಆಫೀಸಿಗೆ ಪೋದಾಂಡು ಆ್ಯಂಡ್ ಏನ ಕೆಲಸ ಅವು ಒಂದು ಉಂಡಾವೆ. ಸೊ ತೋದು ಪ್ಲೇ ವಿಡಿಯೋ ಯಾನೊಂಜಿ ಪನ್ಪೆ ಯಾನ್ ಎಲ್ಲಿ ಒಪ್ಪುನಾಗ ಆ್ಯಕ್ಚುಲಿ ಮೂಜೆ ಗೊಂಬೆ ತೂತೀನಿ ಪಂಡ ಕೆಟ್ಟದನ್ನು ನೋಡಬಾರದು ಕೆಟ್ಟದನ್ನ ಕೇಳಬಾರದು ಕೆಟ್ಟದನ್ನ ಮಾತಾಡಬಾರದು. ಬಟ್ ಇತ್ತೆ ತೂಲೆಗೆ ಒಂಜಿ ನಾಲೆತ್ತ ಗೊಂಬೆಲೆ ಆ್ಯಡ್ ಆತುಂಡು ಒಂಜಿ ಚೀಕ್ಸ್ ಗಿಂಚ ಕಾಯ್ದು ಇದು ಕುಲೊಂದಿನ ಅವು ದಾದ ಅಂದ್ ಆ್ಯಕ್ಚುಲಿ ಗೊತ್ತುಜಿ. ಬಟ್ ಯಾನ್ ಎನ್ನದೆ ಕೆಟ್ಟದನ್ನ ಯೋಚನೆ ಮಾಡಬಾರದು ಅಂಚ ದಾದಾಂಡಲ ಉಪ್ಪು ಅಂದು ಎನ್ನದೆ ಹೆಂಗೆ ಗೊತ್ತುಜಿ ನಿಕಲೆ ಗೊತ್ತಿತ್ತಿನ ಪನ್ಲೆ. ಆ್ಯಂಡ್ ಮೂಲು ದೇವೇರ್ನ ಪದ್ಯ ಹೊಂದುಂಡು ನಿಕಲೆಗೆ ಮಾತೆರೆಗ್ಲ ಗೊತ್ತು ಎಂಕ್ ಕಾಂಡೆ ಲಕ್ಕದು ದೇವೇರ್ನ ಪದ್ಯಕ್ಕೆ ಏನು ಪಂಡ ಮಸ್ತ್ ಇಷ್ಟ
ಇಷ್ಟ ಇಲ್ಲಡೊಂಜಿ ಶಾಂತಿ ನೆಮ್ಮದಿ ಪೂರ ನೆಲೆ ಆಪುಂಡು ಪನ್ಪುನ ನಂಬಿಕೆ ಜಸ್ಟ್ ಕಾಣೆಲಕ್ಕದು ದೇವೇರ್ನ ಪದ್ಯ ಪಾಡ್ಲೆಗೆ ದಾದನಾ ಒಂಜಿ ಎಲ್ಲೆಲ್ಲ ಚೇಂಜಸ್ ಆಂಡಲ ಆಪುಂಡು ಇಲ್ಲಡು ಎಂಕೊಂಜಿ ನಂಬಿಕೆ ಉಂಡು ಸೊ ನಿಕುಲೆ ಟ್ರೈ ಮಲ್ತು ತೂಲೆ ಮೈಂಡ್ಲ ಮ್ಯೂಸಿಕ್ ಎಂಡ ಮಸ್ತ್ ರಿಫ್ರೆಶ್ ಆದುಪ್ಪುಂಡು ಬೊಕ್ಕ ಎನರ್ಜಿ ಬರ್ಪುಂಡು ಕೆಲಸ ಮಲ್ಪರೆ ದೇವೇರ್ನ ಪದ್ಯ ಆಯ್ ಬುಕ್ಕಲ್ಲ ಆಫ್ ಮಲ್ತ್ವೆ ಆಫ್ ಮಲ್ತಾಯ್ ಬುಕ್ಕ ಇಂಚ ಇಲ್ಲ ಕ್ಲೀನ್ ಮನ್ಪುನಾಗ ಒರರ ಮಸ್ತ್ ಉದಾಸೀನ ಬೋರು ಅಂಚ ಪೂರ ಆನಾಗ ರಪಕ್ಕ ಮೊಬೈಲ್ ದಿದ್ದು ಮೊಬೈಲ್ ಇಟ್ಟು ಸಾಂಗ್ ಪಾಡ್ವೆ ಕನ್ನಡ ಸಾಂಗ್ಸ್ ಪಾಡು ನಾನು ಜಾಸ್ತಿ ಹಿಂದಿದೆಲ್ಲ ಪಾಡುಜಿ ದಾಯ ಗೊತ್ತು ಕನ್ನಡ ಪೂರ ಎಂಕ್ ನೀಟ್ ಅದು ಅರ್ಥ ಆಪುಂಡು ನಮ್ಮ ಗಮನ ಕೊರ್ಜಿಂಡಲ ಆ ಲಿರಿಕ್ಸ್ ಪೂರ ಆ ವರ್ಡ್ಸ್ ಪೂರ ಕೆಬಿಗ್ ಬೂರ್ನಾಗ ಅರ್ಥ ಆಪುಂಡು ಬಟ್ ಹಿಂದಿ ಜಾಸ್ತಿ ಗಮನ ಕೊರೊಡ ಆಪುಂಡು ಅವು ಪೂರ ಎಂಕ್ ಇಷ್ಟ ಇಜ್ಜಿ ಎಂಕ್ ಎಲ್ಲೋಡ್ ದಿಂಚಿ ಕೇಂದ್ರ ಅಭ್ಯಾಸ ಇಜ್ಜಿ ಜಾಸ್ತಿ ಕನ್ನಡ ಕೇಂದ್ರ ಅಭ್ಯಾಸ ಸೊ ಅಂಚದು ಕನ್ನಡ ಸಾಂಗ್ಸ್ ಪ್ಲೇ ಆವೊಂದುಪ್ಪುಂಡು ಯಾನ್ ಎನಾತಿಗೆ ಬೇಲೆಲ್ಲ ಮನ್ಫೆ ಆ್ಯಂಡ್ ಓ ಮೈ ಗಾಡ್ ಪುಚ್ಚೆ ತುಲೆ ಪುಚ್ಚೆಗೆ ದಾದ ಆತು ನಂದಿಚ್ಚಿ ಕೇನ್ಲೆ ದಾದ ಕತೆ ಪುಚ್ಚೆ ದಾಂದು ಗಡಿ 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 ಬಡ ಆಪು ನೈಕ್ ಯಾನ್ ಮಾತಾಡಲ್ಲ ಪನೊಂದಿತ್ತೆ ಪುಚ್ಚೆನು ಫುಟ್ಬಾಲ್ದಲ್ಲ ಪಾಡ್ದು ಮುಚ್ಚದು ದೀವೋಡು ಅವು ಜೆಪ್ಪುಡ ಐತೆ ಲಕ್ಕನಾಗ ಅಡೇಗೆ ಇಂಚ ಬಡ ಆಪುನತೆ ಲಕ್ಕದು ಇಂಚ ಇಂಚ ಅಗ್ಗಿದು ತಿಂದು ಪಿರ ಅಡೇಗೆ ಜೆಪ್ಪುನು ಅಂದು ಪಂಡ ಆತು ಬಡ ವೈಕ್ ರೀಸನ್ ಇಂಚ ಒಪ್ಪ ಮಸ್ತ್ ದಾಲ ತಿನ್ಪು ಜನ್ ಚೂರೇ ತಿನ್ಪು ನಾವೇ ಅಂಚಾದ ಅವು ಚೂರೇ ತಿನ್ನಾಗ ಆಯ್ತು ಬೇಗ ಅವು ಕರ ಉಂಡು ಪಿರ ಗಡಿ ಗಡಿ ಬಡ ಆಪುನು ಒಂದು ಕತೆ ಪುಚ್ಚದೆ ಅನಿತೆ ಫುಡ್ ಕಲಪ ಒಂದುಲ್ಲೆ ನಿಕಲೆಗ್ ತೂನಾಗ ಅವು ಜಸ್ಟ್ ಯಾನ್ ಪೇರಡ್ ಕಲಪ ಇನ್ನ ಲೆಕ್ಕ ತೋಜು ಯಾನಿತೆ ತೊಚ್ಪಾವೆ ಬಟ್ ಆ್ಯಕ್ಚುಲಿ ಯಾನ್ ದಾದ ಮಲ್ತೊಂದುಲ್ಲೆ ಪಂಡ ಸೆರಲ್ಯಾಕ್ ಪಾಡ್ದು ಐಕ್ ಒಂಚೂರು ನೀರು ಪಾಡ್ದು ಕಲಪಾದು ಬೊಕ್ಕ ಒಂಚೂರು ಐಕ್ ರೈಸ್ ಪಾಡ್ವೆ ಬೊಕ್ಕ ಆಯ್ತು ಫುಡ್ ಬೌಲಿಗೆ ಪಾಂಡ ಅವು ತಿನ್ನೊಂದುಪ್ಪುಂಡು ಭಾರಿ ಹುಷಾರ್ದ ಪುಚ್ಚೆ ಐಕ್ ರೈಸ್ ತಿನ್ನರೇ ಇಷ್ಟ ಇಜ್ಜಿ ಖಾಲಿ ಸೆರ್ಲ್ಯಾಕ್ ಮಾತ್ರ ಖಾಲಿ ಮಂತಿದ್ದು ರೈಸ್ ಐಟೆ ಯಾನ್ ಅಟ್ಲೀಸ್ಟ್ ಅವು ರೈಸ್ ಅಂಡಲ್ಲ ತಿಂಡ ಒಂಚೂರು ಬಡ ಕಮ್ಮಿ ಆಪುಂಡು ಬಂಜಿ ಗಟ್ಟಿ ಆಪುಂಡು ಅಂದ್ ಎನ್ನನು ಬಟ್ ಐಕ್ ಬೋಡಿತ್ತಿನ ಖಾಲಿ ತಿನ್ಪುನು ಬರ್ಚಾದಿನ ಅಡಿಗೆ ಬುಡ್ತು ಪೊಪ್ಪುನು ಅಂಚಿಡು ಪುಚ್ಚೆಗು ಫುಡ್ ಪ್ರಿಪೇರ್ ಮಂತೊಂದುಲ್ಲೆ ನಮ್ಮ ರಾಜ ತೆಂಕಲ್ನ ಪುಚ್ಚೆ ಬೊಕ ಅಂಚಿಡು ಪೂರ ಕೋಡೆ ರಾತ್ರಿ ಒರಿದಿನ ಅಂಚಿನ ಕೆಲವು ಕಜುಪುಂಡು ಅವೇನು ಬೆಚ್ಚದಿ ಒಂದುಲ್ಲೆ ಅವತ್ತೆ ಬೆಚ್ಚ ಆದಾಂಡು ಆಫ್ ಮಲ್ತೆ ಸತೆ ಆ್ಯಂಡ್ ಪುಚ್ಚೆಗೆ ಫುಡ್ ಪಾಡ್ರೆ ಅವು ತಿನ್ನೊಂದುಪ್ಪುಂಡು ಬೊಕ್ಕ ತನಿಷ್ನ ಎಕ್ಸಾಮ್ಸ್ ಟೆಸ್ಟ್ ಸ್ಟಾರ್ಟ್ ಆತಂಡು ಮಂಡೇ ದಿಂಚಿ ಇನ್ನೇರು ದಿಂಚಿ ಸೊ 1 ವೀಕ್ ಫುಲ್ ಸ್ಟ್ರೆಸ್ಡ್ ಉಪ್ಪೆ ನಾನು ಐ ಕಲ್ಪವನೆಟ್ಟೆ ಬ್ಯುಸಿ ಆದುಪ್ಪೆ ಸೊ ಆತಿ ಇನ್ನಿತ ವಿಡಿಯೋ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಇತ್ತುಂಡು ನಿಕಲೆಗೊಂಜಿ ಎಲ್ಲೋ ಇನ್ಫಾರ್ಮೇಷನ್ ಆಟಿ ಅಮಾವಾಸ್ಯದ ಬಗ್ಗೆ ಹಿಂಗೆ ಗೊತ್ತಿತ್ತಿ ನಂಚಿ ನೆನ್ಪಂಡೆ ನಿಕಲೆ ಖುಷಿ ಆಂಡಂದಿನ್ನುವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕುವೆ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತ ಆಯ್ನ ವಿಡಿಯೋ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಬಾಯ್ ಟೇಕ್ ಕೇರ್ ಮಾತೆಲ್ಲ ಜಾಗ್ರತೆ